ಟೆನ್ಷನ್ ಮಲ್ಪಡ್ಸಿ ಸರ್ ಮಾತು ಸರಿ ಮಲ್ಪುವ ಸರಿ ಮಲ್ಪರೆ ಕಂಡನೆ ಬುಡದಿನ ಗಲಾಟೆ ಆತಿನತ್ತು ಡೈವರ್ಸ್ ಆತಿನತೆಯ ಹೆಚ್ಚಿ ಸಾವು ಮಾರೆ ಆಯ್ವಲ್ಲಿ ನಿಕಲ ಬಾಸು ಅಲ್ಲಿ ಆಯ್ತಿಕ್ಕೊಡು ಆಯನ ಕಾರ್ ಬತ್ತು ನೆಲಕ್ಕಾಕರಂಡು ಮೂಜಿ ಕಾಸ್ತ ಈ ಜನತೆ ಇನ್ಫಾರ್ಮೇಶನ್ ಬೋರ್ಡ್ ಇತ್ತು 10,000 10,000 ಆ ಕುರೆಪಟ್ಟು ಬಾಸ್ 10,000 ನಮಕ್ಕೆ ಕೊರ್ಪುಜಿ ಕೊರ್ಪಿನೆಟ್ಲ ಕಟ್ ಮಲ್ಪುನು ನಾನು ಇರೇ ಕೊರ್ವೇರಾ ಎಂಕೊಂಜಿ ಎಲ್ಲಿರ್ದಿಂಚ ಆಸೆ ಇತ್ತು ಕನ್ನಡ ಶೂಟ್ ಮಾಡ್ಕೊಡ್ ಬಂದು ನಿಕ್ಕ ಮರಲ ಡ್ರ್ಯಾಗನ್ ಒಂದು ದೀಪಾವಳಿದ ಕನ್ನತ್ತು ಒಂದು ಜರ್ಮನ್ ಮೇಡ್ 9.3 ಕ್ಯಾಲಿಬರ್ ಒಂದು 10,000 ಹೂವಣ್ಣದಾನೆ ಬಾಸ್ ಎದುರುದೈನ ಮಂಡೆ ಪುಡಂಡ ಕಿಲ್ಲರ್ ಟೀ ಪರ್ದೆ ಟೀ ಕಪ್ಪು ದಿದ್ಬೋತೆ ಸರ್ ಒಂದು ಟೀ ಶಾಪ್ ಸ್ವಾಮಿ ಮಾತೇರ್ಲ ಬರ್ಪೇ ಟೀ ಪರ್ರ ಸರ್ ಟೆನ್ಷನ್ ಮಾಡ್ಬಿಡ್ಜಿ ಅಂತಿರ ನೇತ್ ಕೇಸ್ ಸಾಲ್ವ್ ಮಲ್ಜಿ ಐ ವಿಟ್ನೆಸ್ ಉಂಡು ಸರ್ ಐ ವಿಟ್ನೆಸ್ ಉಂಡ ಅಲೆ ಅರೆ ಅಯ್ಯೇ ಇಜ್ಜಿ ಆರ್ ಐ ವಿಟ್ನೆಸ್ ಸತ್ಯ ಬನ್ಲೆ ನಿಕಲು ಕಾಸ್ಕೋರ್ದು ಪೊಲೀಸ್ ಬೇಲೆ ಬೈದಾರ ಅತ್ ಎಕ್ಸಾಮಿನ ಬರತಾರ ಜನಕುಲು ನಿತ್ತಿರ್ದುಂಡ ಪೂಡಿವೆ ಆಡ ಏಕೋ ಇಷ್ಟ ಓರಿಯನ್ನು ಚುಚ್ಚಿ ಚುಚ್ಚಿ ಚುಚ್ಚಿದ ಕೆರ್ಪುನುಂಡದ ಇಟ್ಸ್ ಎನ್ ಹಾರ್ಡ್ ಗೇಮ್ ಸ್ಟಾರ್ಟ್ ಆತದ ಐ ನೋ ಯು ಎಂಟರ್ ದ ಗೇಮ್ ಆಡ ವಿನ್ ಅಪ್ಪನ ಮಾತ್ರ ಯಾನೆ ಎಂಕೆ ಚಾಲೆಂಜಾ ಎಕ್ಸ್ ಐ ವಿಲ್ ಹಂಟ್ ಯು ಸೂನ್